ಅಂದ್ ಮಾರ್ರೆ ನಡು ತಾತೊಟ್ಟು ಅವ್ಳು ಬೆಂತರು ತೂಪಾರ್ದಿರ ಅವಳು. ಬೇಗ ಬಲ್ಲೆ, ಬೇಗ ಅಲ್ಲೇ. ಮುಲ್ಲು ತೆಂಕುಲು ಟಾಪ್ ಬೈದ ರಾಣಿ ಜಾರಿದ ಮೂಲೊಂಜಿ ಪಲ್ಲಿ ಬೋರ್ದು. ಮೂಲು ಕಾರ್ ಗಿತ್ತೆ ಲೀಚ್ ಹಾಕಿದ್ದೀನಿ, ಹೆಂಗ್ ಗೊತ್ತಿದ್ದು? ಮೂಲು ಬಸ್ ಇಟ್ಟು ಒನಸ ಜಪ್ಪರ ಗೊತ್ತು. ಅಂತ ತರ್ಬೋ ಲೋಕಕ್ಕೋರು ಹೆಣ್ಮಗು. ಹಾಯ್, ಹಲೋ, ನಮಸ್ತೆ, welcome back to my another vlog. ಇನಿ ದಾದ ಬನ್ನಗ ಎಂಕುಲು ಕಾಲೇಜ್ the friends ನಕುಲು ಒಟ್ಟು ಸೇರ್ದು ಕಲಸೋಪರ ಒಂದು ಪ್ಲಾನ್ ಮಲ್ದ. ಸುಮಾರು 5 ಗಂಟೆದ ಪೊರ್ತು ಪಿದಾರ್ದ ಎಂಕುಲು ಪಾಲಿ ಮಾರದ್ದು. ಇತ್ತೆ ಮೂಲು ಬತಿಗೊಲ್ಲಿ ಚಾ ಪರ್ರ ಇತ್ತೆ ಮೂಲುಂತಾದ ಕಾಂಡೆ ಕಾಂಡೆ ಗಂಟೆ ಅದು ಕಾಲ ಅಂಡು. 6:15. ತೂಕ ಏನ ಪೂರ ಆಪುನೊಂದು, ಏನ ಪೂರ ಕವರ್ ಮಲ್ಪರೆ ಆಪುನೊಂದು. ಇತ್ತೆ ಬೋದು ಚಾ ಬರ್ಗ. ಇಡ್ಲಿ ಅವ ಏನ? ಎಂಕ ಪೂರಿ ಬಾಜ. ಪೂರಿ ಬಾಜಿ, ಬನ್ಸ್, ಪೂರಿ ಬಾಜಿ, ಬ್ರೆಡ್. ಬ್ರೇಕ್ಫಾಸ್ಟ್ ಆಂಡ್ ಮುಂತದ ತಿಳಿದಾಡಿ ಮುಖಲಿ ಸರಿ ಎನ್ನ ಕೈ ಇಟ್ಟಿದ್ದು ಬ್ಲಾಗ್ ಮಲ್ಪರೆ. ಮುಖಲು ಸರಿ ಕಟ್ಟಿದ್ದು ಬಿಡ್ತಿದ್ದಿಲ್ಲ ಒಂದು ಗ್ಯಾರಂಟಿ. ಪೋಲಿ ಪೋಯೆ. ನಾನು ಸೀದಾ ಇಲ್ಲ ಪೋಯ್, ಅಲ್ಲಿ ಯೂ ಟರ್ನ್ ಹಾಕಿ ಸೀದಾ ಪಿರ ಪೋಯ್. ಹಾ. Tell me what can I do now? Tell me what can I do now? ಒಂದು ಫಾಲ್ಸ್ ಮ್ಯಾ. ಎಂಕಲಿತ್ತೆ ಕಡಂಬಿ ಜಲಪಾತದ ಅಲ್ಪಲ್ಲ. ಎಂಕೊಳ್ಳು ಟೋಟಲ್ ಪತ್ತೊಂದು ಜನ ಬೈದ ಆಯ್ತು. 10 ಜನ, ಸಾರಿ, 10 ಜನ. ಹಾ, ಸೊ 10 ಜನ ಬೈದ. ಏಕಲಿ ಏತು ಜನ ಇದ್ದದ್ದು ಏಕಲಿಗೆ ಲೆಕ್ಕ ಗೊತ್ತಿದ್ದು. ಫುಲ್ ಫೋಟೋ ಶೂಟ್ ಅವನು. ಬೇ ಹೃತಿಕ್ ಅವರೇ, ಹೇಗಿದೆ ವಾತಾವರಣ? ಉಂತಿಯ ಚೂರು. ಚಕ್ರಧಾರಿಗೆ ಶಿರವಾಗಿ ಲಾಲಿ ಲಾಲಿ ಅವೆಲ್ಲ ಸೌಜನ್ಯ ಅಂತಲೇ. ಹೆದರಬಾರದು. ಬಂದಾಗ ಇಡೀ ಊರೇ ಬಂದ. ಅಂತಂದು ನಡೆದ ವ್ಯೂ ತೋರ ಅಂತ ನಿನಗೆ ನಡೆ ಒಂದು ವ್ಯೂ ತೂಪಿನ ಹೊರತು ಬೈತದಾರೆ. ಇದು ಒಂದು ಬ್ರಿಡ್ಜ್ ಅಂದ್ ಮಾರ್ರೆ ನಡು ತಾತೊಟ್ಟು ಅವಳು ಬೆಂತರು ತೂಪಾರ್ದಿರ ಅವಳು. ಇಲ್ಲ ಏನು ಬೇ ಅಂದಿಯ ಅಲ್ಲೊಂಜಿ ಇಲ್ಲುಂಡು ಮಾರೆ. ಓಕೆ, ಕಿದೇನಾ ಪೆತ್ತದ? ಓ ಇಂಚು ಬಲ್ಲೆ, ಓ ಇಂಚು ಬಲ್ಲೆ. ಮುಲ್ತೋಡ್ತವಲೆ ಮುಲ್ತೋಡ್. ಹಾ, ಬರ್ಲಿ. ವೃತಿಕ್ ಇರ್ ದೂರ ಇದಿ. ಎಂಕುಲಿತ್ತೆ ಸಂಸೆ ಮೂಲು ಗಣಪತಿ ದೇವಸ್ಥಾನ ಪೋದು ಬತ್ತ ಮೂಲು ಕೈ ಮುಗಿದು ಬತ್ತ ಅಲ್ಪ ವೀಡಿಯೋ ಪೂರ ದೆಪ್ಪರಿದ್ದೆ ಅಂತ ಅಲ್ಪ ವೀಡಿಯೋ ಅಂತಾರೆ. ಕಲಸ ಪೇಂಟೆಡ್ ಇಲ್ಲ ಅಂತ ಕಾಸ್ ಬೋ ಕ್ಯಾಶ್ ಬೋರ್ಡ್ ಇತ್ತು. ನೆಕ್ಸ್ಟ್ ರಾಣಿ ಜಾರಿ ಜೀಪ್ ಕೊರ್ರೆಗ್ ಅಲ್ಲ ಬೋಲು ಎ ಟಿ ಎಮ್ ಡವರು ಎ ಟಿ ಎಮ್ ರಡ್ ಸರಿ ಇಜ್ಜಿ ರಡ್ ರಡ್ ಎ ಟಿ ಎಮ್ ಪೋಯ ತೋಡ್. ನೆಕ್ಸ್ಟ್ ಅಲ್ಪ ಮೀನು ದಿಕ್ಕೊಡು ಮಲ್ಪಾನಿ ಮಲ್ಪಾನ ಎಕಡೆ 5 ಗಂಟೆ ಚಾ ಬರ್ತದೆ. ಇತ್ತೆ 10 ಗಂಟೆ ಪೂರ ಬಡ ಐಕ್ what ಬೆಡಿನ. ಸೊ ಇತ್ತೆ ರಾಣಿಜಾರಿ ವ್ಯೂ ಪಾಯಿಂಟ್ ಎಂಕಲ್ ಪೋಲ್ಲ ಮತ್ತೆ ಬರ್ಪಿನ ಪೂರ ಭಯಂಕರ ಉಂಟು. ಸಿ ಮಲ್ಲ ಕಾರ್ದ ಆಕ್ಚುಲಿ ಜೀಪ್ಲ ಉಂಟು ಪೋರೆಗ್, ಬಟ್ ನಡ್ತೊಂದು ಪೋರೆ ಪೂರ ಲಾಯ್ಕ್ ಆಪ್. ಬಾಯ್ಸ್ ಪೆಟ್ಟು. How is the Josh? Josh. ಬೇಗ ಬಲ್ಲೆ, ಬೇಗ ಅಲ್ಲೇ. ಫೈನಲಿ ಚಪ್ಪಲ್ ತೆಗಿಯಲು. ರಾಣಿ ಜಾರಿ ಹೋಯ್ತು. ಮುಲು ಫುಲ್ ಮೈಂದ್ ಉಂಟು, ಅಲ್ಪದೊಂದು ಕ್ಲಿಯರ್ ಫುಲ್. ಬರ್ರೆ ನೇಪುರ್ದಿಂಚ ಪ್ಲ್ಯಾನ್ ಮಾಡುತ್ತೆ. ಫೈನಲಿ ಇನಿ ಕಾಲೇಜ್ ಫ್ರೆಂಡ್ಸ್ ನೋಡಿ ಬರ್ರದಿಕ್ಕ ನನ್ನ ನೆಟ್ಟದಲ್ಲಿ ಪೂರ ಕ್ಲಿಯರ್ ಅಂಡ ಸೂಪರ್ ಆಮ್. ಎಕಡೆ ಎಂಕುಲು ಅಲ್ಪ ಇತ್ತ ಜಯಶ್ ಪೋಯ್ ನನ್ನಲ್ಲಿ ಮಿತ್ತುನ್ನದ ಪೋಯ್. ಮುಲ್ಲು ತೆಂಕುಲು ಟಾಪ್ ಬೈದ ರಾಣಿ ಜಾರಿದ ಮೂಲೊಂಜಿ ಪಲ್ಲಿ ಬೋಡ್ದು, ಪಲ್ಲಿ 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 ಬೋಡ್ದು. ಸ್ಪೈಡರ್ ಮ್ಯಾನ್ ದ್ರೌಪದಿ ವಸ್ತ್ರಾಪರಣ ಮಿತ್ತು ಬರ್ಪಿನ ಬೈದ ಇತ್ತೆ ಬಲ್ಲ ರಿಸ್ಕ್ ದಾದ ಬಟ್ಟೆ ತಿರ್ತು ಹೋಪಿರ ಅಲ್ಲ. ಸಪೋರ್ಟ್ ಇಜ್ಜಿ ಇಡೀ ಎಂಕುಲು ಮಿತ್ತು ಕಾಲಿ ಬಾಯ್ಸ್ ಮಾತ್ರ వచ్చిಂది, ಗರ್ಲ್ಸ್ ಅಲ್ಪ ತಿರ್ತದೆ ಉಲ್ಲೇರು. ಇಂತ ಕೂಡ ಮೈಂದ ಜಿಂಜನ್ ದಾಲ ವ್ಯೂ ತೋಜೊಂದು ಇಜ್ಜಿ. ಒಡೆ ಪೋಪಿ ನಿಗುಲು ಏನು ಇಲ್ಲ ಬರೀತಾರೆ ತಾದಿ ಅದು. ಏ ನೀರು ಅನ್ಲಿಮಿಟೆಡ್ ಉಂಟು ದಿಕ್ಕಲಿ ಎತ್ಲ. ಮುಲ್ಪ ಪಿರವತ್ತ ಇಗಲು ಪೂರ ಕಾರ್ ದೆಗಲ್ಲೇರು. ನಾ ನಾ ನಿನ್ನೆ ಝೂಮ್ ಮಲ್ತ ಶ್ವಾಸ ತಿಕ್ಕೊಂಡು ವೇ ಶ್ವಾಸ ತಿಕ್ಕೊಂಡು ಇತ್ತನೆ ನೀರು ಕೊರಚ್ಚು ಪೋಮೋಲ್. ಮೂಲು ಕಾರ್ಗಿತ್ತೆ ಲೀಚ್ ಹಾಕಿದ್ದೀನಿ ಹೆಂಗ್ ಗೊತ್ತಿದ್ದು ಮೂಲು ಬಸ್ ಒನಸ ಜಪ್ಪನರೆ ಗೊತ್ತು ತೆಕ್ಕೊಡುತ್ತೆ. ಲೀಚ್ ಹಾಕಿದ್ದೇನೆ ವೀಡಿಯೋ. ಗೊತ್ತೇಜಿ ಮಾರೆ, ಗೊತ್ತೇಜಿ. ಒಣಸಾಡು ಒಣಸಾದು ಬಿದ್ದಾನಿ ಗಂಟೆ 4 ಗಂಟೆ ಆವತ್ತನು. ನೆಕ್ಸ್ಟ್ ನಾನು ಬಾಮಿ ಕೊಂಡ ಗೋಡೆಗೆ ಪೋರೆಗೆ ತೂಡು ಅಲ್ಪ ದೆಂಚಪುಂಡು. The new adventure begins. Bavikonda pole ಇಗಲು. ಏ ದಾಲ ಚಿಲ್ಲಿಂಗ್ ಬಿಲ್ಲಿಂಗ್ ಮಲ್ಪುಲೆ. ಸಾಂಗ್ ಎದುರಲ್ಲಿ ಎದುರಲ್ಲಿ ಆ ಎದುರುಕೊಲ್ಲಿ ಬರೀ ವಿ I P seated ಆಯ್ ಗುಡೋಜಿ ಗಾಡಿ ಚೇಂಜ್ ಆಡು ಜನ ಮೂಲಕ ಕಮ್ಮಿ ನಿಕಲ್ ಪೂರ ಫಸ್ಟ್ ಟೈಮ್ ಎನ್ನ ಫಸ್ಟ್ ಟೈಮ್ ಅಣ್ಣ ಪೋದು ಬರ್ತಾರೆ. ಅಂತ ತರ್ಬೋ ನೋಕೋರು ಬೊಕ್ಕೆ ಗೊತ್ತದೆ. ನಂಗಿಟ್ಟದಿರ್ತದೆ. ಇನ್ಶೂರೆನ್ಸ್ ಕೊನ್ಪಿನಿಯಾ. ಉಡುಂಬೆ ಯಾರಿಗೆ ತಾದಿ ಗೊತ್ತಿದ್ವಿ. ರೆಡಿ ಸ್ಟಡಿ 1 2 ಆ ಕೊರ್ಲೆ ಕೊರ್ತು ಕೊರು ಆ ಡೋಕೋರು. ಮಾಡು ಮಗ. ಬಿಡಿ ಬಿಡಿ. ಏ ಬೇಡೆ. ಹೌದು ಸಜೋಶ್. ಎಲ್ಲಿದ್ಯೋ ತಮ್ಮ? ಬೆಟ್ಟಂಗಡಿ ಬೆಟ್ಟಂಗಡಿ. ಹೆಣ್ಮಗು ಹೆಣ್ಮಗು ಹೆಣ್ಮಗು. ಸಾಮಸ್ ರೋಡ್ ಬರುದಿಲ್ಲ. ಅಲ್ಲ ಬೀಜ. ಒಂದ ಕಾಮಿದ ಬೇ ಏರಾರೆ ಗೌಡಿ ಅಲ್ಲಿ ತಿನ್ಪಾಲ ಫಾಲ್ಸ್. ಏ ಮಾರ್ರೆ. ಏ ಉಂತರ ಬನ್ನಿ. ಅಬ್ಬ ಈ ತಿಕ್ಕೋಗುಲ್ಲಡ ಗಾಡಿ ಗಾಡಿಗೆ ಸಾರಿ ಗೆಲ್ಲೆ ಇನ್ನು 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 ಲಾಕ. ಅಣ್ಣ ಚಾಕ್ ಬಿಡ್ತಾರಾ? ಚಾಕ್ ಬಿಡ್ತಾರಾ? ತುಲ ಅಲ್ಲ ಅಲ್ಚಿದಲ್ಲಿ ನಾ. ಏ ಉಂಡೇನಾ ಸ್ಟೇನಾ ಹೋಮ್ ಸ್ಟೇನಾ ಈತೆ ಓ ಓ ಓ ಓ ಬೈಕ್ ಆಫ್ ರೋಡಿಂಗ್ ನನಗೆ ಕೆತ್ತನ rally edition hill climb race level road. ಏ ಬಿ ರೆಡಿ ಬಿ ರೆಡಿ. ಏ ಕುಳ್ಳ ಜಾಸ್ತಿ ಇಲ್ಲ. ಓ, ಕಲ್ಲು. ಫಾಲ್ಸ್ ಫಾಲ್ಸ್ ಉಂಟಾಲೆ ಫಾಲ್ಸ್ ಉಂಟಾಲೆ. ಜಲಪಾತ. Wow, so beautiful. So super super off roading. ಕೊರ್ಲೆ ಕೊರ್ಲೆ ಓಡು. ಶಿಲಾಶಾಸನ ನಾನ ಮಿತ್ಕಂತ ಇರು ಮುಲ್ತ ವ್ಯೂ ತೋರೆಗ್. ಸೂಪರ್ ಅಂತ ಮುಲ್ ತೂಪಿನ ಇರ್ತಲ್ಲ ಬರ್ಪಿನ ರೇಟ್ ಕೊಂಚ ಗಮ್ಮತ್ ಮಾರೆ. ಮರ್ಲಯ. ಏನ ಪೂರಾಗಲ ರಂಗ ಬಿಡ್ದು ಬರೋದಿಲ್ಲ. ಎಸ್, ಇತ್ತನ ಬಂದು ಸೀದಾ ಇಲ್ಲಗ. ಹಾ, ರಿಟರ್ನ್ ಸೀದಾ. ಮುಲ್ತ ರೀಲ್ ಶೂಟಿಂಗ್ ಡ್ಯಾನ್ಸಿಂಗ್ ಪೂರಾಡು ಪೋಪಿನ ಎದುರು ಪೋಲ ದಂಟ వచ్చిన ಗೊಬ್ಬರ ಲೋಡಾಣ. ಏ ಈ ಈ ಪಾತ್ರ ರುಚಿ ಮೇ ಎದುರು ಕುಲ್ದಿನಾಯಿ. ಪುಣ್ಯ ಮಟ್ಟದ ಚಿಲ್ಲರಿ ಚಿಲ್ಲರಿ ಫಾಲ್ಸ್ ಉಂಟು. ಪೋಪಿನ ಸಾದಿದೆ ಕಡೆ ರಿಟರ್ನ್ ಬರಲ ಮುಂದೆ ರೋಡ್ ದಂಚಿ ಪೋಪು. ಏ ಕಲ್ಲು ಜಾರುಂಡು ಮಾರೆ. ರೀಚ್ ಆಯ ಪೋಯ್. ರೀಚ್ ಆಪಿ. ಉಂಟು ಗಂಟೆ ಎಡಮರೆ ಎಡಮರೆ. ಇಂಕೊಲ್ಲ ಪೂರ ಈ ಸರ್ತಿ ಟ್ರಿಪ್ ಆಡು ಪೂರ ಪೋಲಿ ಗಂಟೆ ಇತ್ತ ವರ್ಂಬಾಂಡ್. ನಾಲ್ಕು ಜನ ಬಾಯ್ಸ್ ಇತ್ತ ಒರಿದ ಗರ್ಲ್ಸ್ ಪೂರ ಕಡ ಬುಡ್ದ ರಿಕ್ಷಾ ಅಲ್ತು. ಬಾಯ್ ಬಾಯ್. ಸೊ ಒಂದು ಬ್ಲಾಗ್ ಇಡೀಗ ಏನು ಮಾಡ್ತಾವಿಲ್ಲ. ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್ ಬಾಯ್, ಟೇಕ್ ಕೇರ್. ಸೊಲ್ಮೆಲ್ಲು.